ಉಡಿ ಹತ್ತಿದೆ. ಅಲ್ಲ, ಅಕ್ಕಿಲ್ಲ ಅಲ್ಲೇ, ಅಕ್ಕಿಲ್ಲ ಕೆಂಪು ಅನ್ನಗೆ. ಮೋನೆ ಯಾನ್ ಪುಟ್ಟುಗನೇ ಕಪ್ಪಿ ಉಂಡು, ವಿಡಿಯೋ ಉಂಡು ಆಪುಜ. ಅವು ನೃತ್ಯ ಕಲಾವಿದರಿಗಾದೆ, ನೃತ್ಯ ಕಲಾವಿದರು ಒಟ್ಟು ಸೇರುಂದೆ. Beton, beton. Ang natin. Taas, barpila ka malpili. ನಮಸ್ಕಾರ, welcome to Manish Shetty vlogs. ವಿಷಯ ಪನ್ನಗ ಇಕ್ಕಲೊಂಜಿತ್ತೆ ಕಲ್ಲಡ್ಕ ಪೋಂದುಲ್ಲ. ಹೆಲ್ಮೆಟ್ ಉಂಡು ಅವ್ಲು ಎದುರ್ದೆ ಇದು ಕಮೆಂಟ್ ಬರ್ಪುಂಡು. ಮೆಲ್ಲ ಪೋಂದುಲ್ಲ. ವಿಷಯದ ಪನ್ನಗ ಇಕ್ಲೊಂಜಿ ಡ್ಯಾನ್ಸ್ ಕ್ಲಾಸ್ದ ಓಪನಿಂಗ್ ಇನಿ. ನಮ್ಮ ಮಹೇಶ್ ಅಣ್ಣನ ಅಲ್ಪ ಪೋದು ವಿಡಿಯೋ ಪಾಡುವ. ಏರ್ ಮಾತ ಬರ್ಪೇರು ತೂಕ ಅಲ್ಪ. ಪೋಯ್, ರೈಟ್, ಪೋಯ್ ಹೋಗ. ಈಗ ಎಂಕ್ ಏಪಲ್ ತಿಕ್ಕಡ ಎಸ್ ಪಿ ಎಸ್ ರೋಡ್ ಮಾರು. ಈ ಎಸ್ ಪಿ ಎಸ್ ರೋಡ್ ಆಮೇಟಿ ನಂಜ ನಮ್ಮ ಸಬ್ಸ್ಕ್ರೈಬ್ ಒಂಜಿ ಗಂಟೆ ಬೊಟ್ಟು ಬೊಟ್ಟುದು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಕಣ್ಣು ಪೂರ ಪೀಂಕರೆ ಆತನು ಮಾರೆ. ಹಾಂ ದಾದಾ, ಯಾವ ವಿಶಾಲ್ ಟೂರಿಸ್ಟ್ ಸ್ಟ್ಯಾಂಡ್, ವಿಶಾಲ್ ಬಸ್. ನಮಸ್ಕಾರ, welcome to Manish Shetty vlogs. ಇವತ್ತು ನಾವು ಎಸ್ ಟಿ ಜಿ ಡ್ಯಾನ್ಸ್ ಕ್ರೀವ್ ಒಲ್ಪ ಕಲ್ಲಡ್ಕ ಬೈದ. ಹೊಸತೊಂಜಿ ಡ್ಯಾನ್ಸ್ ಸ್ಟುಡಿಯೋ ಓಪನ್ ಆಗಿದೆ. ಇವರು ಕನ್ನಡದಲ್ಲಿ ಕನ್ನಡದಲ್ಲಿ ಮೈನ್ ಇವರು. ಇಲ್ಲಿ ನೋಡಿ, ಇಲ್ಲಿ ಯಾವುದೇ ಒಂದು ಕಾರ್ಯಕ್ರಮ ಸ್ಟಾರ್ಟ್ ಮಾಡಬೇಕಾದ್ರೆ ಇವರು ಮೈನ್ ನಮಗೆ ಅವರು. ದೀಕ್ಷಾ ಅದೇ ನಮ್ಮ ಕುಡಂಜಿ ಜಿ ವಿ ರಾಕರ್ಸ್ ಕಡೇಶ್ವರ ಆಯ್ತು. ಓನರ್ ನಮ್ಮ ಟುಕ್ಲಿದೆ. ಆರನೈತೆ ಪತ್ತೊಂಜಿ ಗಂಟೆ ಪ್ರೋಗ್ರಾಮ್ ಉಂಟು. ಐಕಾರ್ ಕಟ್ಟೊಂದು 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 ಅಲ್ಲಿ ಮೂಲ ಆಟ ಆಡಿತ್ತಿ ನಾಲ್ ಮೂಲೋಲು. ಹಾಂ, ಉಡಿ ಹತ್ತಿದೆ ಇಂದು ಪಂದಿ ಮುಂತ ಪಂದು. ಹಾಂ, ಎಂಕಲ ಟೀಮ್ ಇನ್ನಿ ಉದ್ಘಾಟನೆ ಆಯ್ತು ಪನ್. ಉದ್ಘಾಟನೆ ಆಗ್ತದೆ. ಮಾತೆರ್ಲ ಬಲೆ. ಕಲರ್ಕಡ ಆಗ್ತದೆ, ಶ್ರೀ ಚಿಂತಾಮಣಿ ಡ್ಯಾನ್ಸ್ ಗ್ರೂಪ್ ಕಡೇಶ್ವರ್ಯ. ಮಾತೆರ್ಲ ಬರ್ತಿದ್ರು, ಅಡ್ಮಿಷನ್ ದೆತೊನ್ನೆ. ನಿಕ್ಲೆಗ್ ಯಕ್ಷಗಾನ, ಭರತನಾಟ್ಯ ಮಸ್ತ್ ಕ್ಲಾಸ್ ಉಂಡು. Class ಉಂಡು. ಮೂರೆಕ್ಲೆ ಬರ್ತು ಜಾಯಿನ್ ಆಲೆ. ಕೂಚಿಪುಡಿ ಅವು ಪೂರ ಕೇನೊಡ್ಚಿ. ಏಪಲ ನಿರಕರ ದಕ್ಕಲ ಪಾತೆರ ಕೇನೊಡ್ಚಿ ಪನೊಂದು. ಅವ್ರ ಕಾಂಟ್ಯಾಕ್ಟ್ ನಂಬರ್ ಉಂಡು. ಪೂರೆರ್ಲ ಪೂರೆರ್ಲ ಆ ಕಾಂಟ್ಯಾಕ್ಟ್ ನಂಬರ್ ಕಾಲ್ ಮಲ್ತುದು ಅಡ್ಮಿಷನ್ ದೆತೊನ್ನೆ. All the best. All the best. ಚಾ ಉಂಡಾ? ಚಾ ಉಂಡಾ? ಚಾ ಉಂಡು, ಒಳ್ಳೆ ಚಟ್ನಿ, ಕೀರ, ಚಾ. ಹಾಂ, ಹೋಯ್ ಹೋಯ್. ಒಂಜಿ ಶೈಲೇಶ್ ಮುಲ್ಕಿ ಒಂದು ಮೊಟ್ಟೆ ಕತೆ ಖ್ಯಾತಿ ಇವರಿದ್ದಾರೆ ನಮ್ಮ ಜೊತೆ. ಇಂಚಿತ್ತುಲಿ. ಏ, ಸ್ಮೈಲ್ ಸ್ಮೈಲ್. ಅಖಿಲ, ಅಖಿಲ ಪಜ್ಜಿಮನು ನಮ್ಮ ಅಖಿಲ. ಪೂಜಾರಿ. ಎಸ್. ಇದು ಬ್ಲಾಗ್ ಮನ್ಪುನ ಕಲ್ವ ಬ್ಲಾಗ್ ಯಾನ್ ಮನ್ಪಿಜಿ. ನೋಡಿ. ಒಂಜಿ ಸ್ಮೈಲ್ ಸ್ಮೈಲ್. ಹಾಯ್. ಹಾಂ. ಅಖಿಲ ಕೆಂಪು. ಅಲ್ಲ, ಅಖಿಲ ಅಲ್ಲೇ, ಅಖಿಲ ಕೆಂಪು ಅನ್ನಗೆ. ಹಾಂ, ಬುಡಿ. ಅಖಿಲ. ಏರ್ನ ಬುಡಿದಿ? ಅವು ಎಲ್ಲೇ ಬಾಲ. ಅಲ್ಲ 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 ಅಲ್ಲ, ಹೌದು, ಒಂದುಲೆ. ಕಿಲ ಕಿಲ. ಆತುಗೆ ನಿಕ್ಲೆ ಒಂಜಿ ಚಾಲೆಂಜ್ ಉಂಡು. ಐಫೋನ್ ಅದ, ಐಫೋನ್ ಅದ, ಐಫೋನ್ ಫ್ರಂಟ್ ಕ್ಯಾಮರಾ ದೆಪ್ಲೆ. ಅಲ್ಪನೆ ವೀಡಿಯೋ ಆನ್ ಮಲ್ಪ್ಲಿಗೆ. ಬಕಲ ಸೆಲ್ಫಿ ಸೂದಿಯರೆ ಅತಿ ಹೆಡ್ ಆತಂಡು ಸೆಲ್ಫಿ. ಒಂದು ದೆಪ್ಲಿ, ವೀಡಿಯೋ ಆನ್ ಮಲ್ತಾರ. ಅಡಿಗೆ ಫ್ರಂಟ್ ಆನ್ ಮಲ್ಪ್ಲಿ, ಆನ್ ಮಲ್ಪ್ಲಿ, ಆನ್ ಮಲ್ಪ್ಲಿ. ಹಾಂ, ಐತೆ. ಇಂಚ ಇಂಚ ದೆಪ್ಪುಂಡೆ. ಓಕೆನಾ? ಐತೆ ಬ್ಯಾಕ್ ಉಂಡೆ. ಅದೇ ಇಂಚ ಉಂಡು, ವೀಡಿಯೋ ಆನ್ ಉಂಡು ಆಪುಜ. ಹಾಂ, ಅವು ಎಂಕಲ ಸ್ಯಾಮ್ಸಂಗ್ ಮಾತ್ರ ಆಪಿನ್. ಇಜ್ಜಿ ಇಜ್ಜಿ, ನಾನು ಏತು ಚೊರೆ ಮಲ್ತಾಡಲ್ಲ ಆಪುಜವು ಬರ್ಪೇನ್. ಹೆಂಗೆ ಪಲ್ಲೆ ಇತ್ತು? ಎಸ್, ನಮ್ಮೊಟ್ಟು ಕುಡೊಂಜಿ ಟೀಮ್ ನಮ್ಮೊಟ್ಟು ಗುಂಡು. ಆ ಪಲ್ಲೆ ನಮ್ಮ ಓನರ್ ಉಳ್ಳೇರು ಸರ್, ಪಲ್ಲೆ. ಡ್ಯಾನ್ಸ್ ಗ್ರೂಪ್. ನರಿಕೊಂಬು. ಏತು ಸ್ಟೂಡೆಂಟ್ ನಕ್ಲು ಒಟ್ಟು ನಮ್ಮ? ಒಂದು 20 ಸ್ಟೂಡೆಂಟ್ ಉಳ್ಳೆರ್. ಅಂದ್ ಆಯ್ನಾತ್ ಬೇಕೊಂಜಿ ಜಾಸ್ತಿ ಆಡು, ಅಯ್ಯೋ ಅಜಿಪ ಸ್ಟೂಡೆಂಟ್ ನಕ್ಲಾಡು. ಖಂಡಿತ ಖಂಡಿತ. ಜಾಲಿ ಇಲ್ಲ ಇರತ್ತೆ ಸ್ಟೂಡೆಂಟ್ ನಕ್ಲಿಗೆ. ಜಾಲಿ ಇಲ್ಲ ಇರತ್ತೆ, ಜಾಲಿ ಐಶ. ಡನ್ ಡನ್ ಮಾತೆಲ್ಲ. ನೆಕ್ಸ್ಟ್ ಡೇಟ್ ಇರ್ನ ಮುಖಾಂತರನೇ ಶೈನ್ ಎಂಕುಲು. ಇರ ಸಪೋರ್ಟ್ ಇಂಚನೆ ಪಡೆ ಏನೋ ಜಿಲ್ಲೆ ಕಲಾಯ್ತವೆ. ಒಂಜಿ ಡ್ಯಾನ್ಸ್ ಗ್ರೂಪ್ ನಮ್ಮ ಕಲ್ಲಡ್ಕಡು ಓಪನಿಂಗ್ ಆತಂಡು. ಮೋನೆ ಬರೋ ಒಟ್ರಾಸಿ ಆತ್ರ ಮಾರ್ಕಿದ್ರೆ. ಮೋನೆ ಯಾನ್ ಪುಟ್ಟುಗನೇ ಕಪ್ಪಿ ಅದಲ್ಲ, ಟೆನ್ಷನ್ ಕೊಡ್ಸಿ. ಮಾತೆರೆಗ್ಲ ನಮಸ್ತೆ. ಕಲ್ಲಡ್ಕ ಒಂಜಿ ಡ್ಯಾನ್ಸ್ ಕ್ಲಾಸ್ ಓಪನ್ ಆತಂಡು, ಎಸ್ ಡಿ ಜಿ ಡ್ಯಾನ್ಸ್ ಗೆ ಕಲ್ಲಡ್ಕ ಬಂದೆ. ಎಂಕಲ್ನ ಬೇರೆ ಬೇರೆ ಎಂಕಲ್ನ main reserve bank. ATM. ATM ಅವು ತಿಳ್ಪದ. ಪಂಡ್ರೆ ಉಜಿ ಬಕ್ಕ ಆತೇರ್ಗ ಅಲ್ಪ ಚಾ ಕೊರ್ಪಂಗಲ. ಚಾ ಕೊರ್ಪಂಗಲ. ಮೈನ್. ಸಪೋರ್ಟ್ ಮಾಡ್ಲೆ. ಚಾ ಬರ್ಲಿ, ಬೊಕ್ಕ ಬಾತೇರ್ಗ. ಬೊಕ್ಕ ಬಾತೇರ್ಗ. ಕಲ್ಲಡ್ಕ ಕೆ ಟಿ ಹೋಟೆಲ್ ಕಿತ್ತ ಚಾ ಬರ್ದು ಮಿತ್ತ ಡ್ಯಾನ್ಸ್ ಮಲ್ಪೊಲಿ ನಮಕ್. ಕೆ ಟಿ ಹೋಟೆಲ್ ಮಿತ್ ನಮ್ಮ ಫಸ್ಟ್ ಫ್ಲೋರ್ ಉಂಡು ಅದೇ. ಥರ್ಡ್ ಫ್ಲೋರ್, ಮೂಜನೇ ಮಾಲಿಕೆ. ಮೂಜಿ ಮಲ್ಕೆ ಬಣ್ಣ ಗೊತ್ತಾಯ್ತು. ಥರ್ಡ್ ಫ್ಲೋರ್ ಉಂಡು. ಐನಾತ್ ಏರ್ ಮಾತ ಒಂಜಿ ಡ್ಯಾನ್ಸ್ ಮುಲ್ಪದ ಏರಿಯದಕ್ಲಿ ಐನಾತ್ ಜಾಯ್ನ್ ಆರಿತ್ತು ನಂದ ಸ್ಟೂಡೆಂಟ್ ಅಕ್ಲಿ ಐನಾತ್ ಬೇಗ ಜಾಯ್ನ್ ಆಗಲಿ. ಬೊಕ್ಕ ನಲ್ಲಿ ರಮೊಟ್ಟುಗು ಅಲ್ಲಿ ಆಟ. ತೋರಾ ತಿಂತುಲೆ ಬೇರೆ ಏಪಲ ಫಂಡ್ರೈಲಿಗೆ ತೋರ. ಹಾಂ ಹಾಂ, ಹೆಲ್ದಿ ಹೆಲ್ದಿ ಅದು ಪರೆ. ಓಕೆ, ಅನ್ ರಾಜಸ್ಥಾನ ಪಾತಿರ್ತಾರೆ ಇದೆ ಪಾಪ. ಬೇರೆ ಯಾರಿಗೆ ಪ್ರೋಗ್ರಾಮ್ ಉಂಡು ಪೋರೆ ಬಂದಿತ್ತು ಇರ್ತುಲೆ. ರಾಸನ್ನೇ ರಾಸನ್ ಎಂಚ ಉಂಡು? ಅಂಬಡೆ ಅಂಬಡೆನಾ? ಹಾಂ, they ಅವಳು ನೀಂಗಲ್ಲ ಕ್ಯಾಟ್ರಿಂಗ್ ದಾಗ ಮೈನ್ ಉಳ್ಳೀರು ಮೂಲು. ಕಲ್ಲಾಡ್ ಕಡೆ ಒವ್ವೇ ಫಂಕ್ಷನ್ ಇತ್ತು ನಮಗೆ ಕ್ಯಾಟ್ರಿಂಗ್ ಮೈನ್ ಮುಕುಲು. They ಮೇರ್ ಹಾಂ ಏನು ಮೇರ್ ಮಹಿಳಾ ಸಂಘದ ಅಧ್ಯಕ್ಷರು ಮುಲ್ತ ಕಲ್ಲಾಡ್ಕದ. ಹಾಂ, ಬಲೆ ಕುಡುಂಜ ಅಧ್ಯಕ್ಷರು ಬರ್ತೀರಿ. ಬಲಿ ಯಾಕೆ ಇಂಚು ಬಲಿ ಇಂಚು ಬಲಿ. ಇಂದೆ ಕುಡುಂಜ ಅಧ್ಯಕ್ಷರು ಇರ್ಲಿರಿ ನಮ್ಮ. ಏನಿತ್ತ ಸ್ಪೆಷಲ್ ದಾದ ತೂಕ? ವಡೆ ತೂಪ ಅಮ್ಮಡೆ. ಜೈದಿಜಿ ಆಂಡ ರಾಜೇಶ್ ಸರ್ ಏನನ್ ಈ ಕಾರ್ಯಕ್ರಮ ಲೆಪ್ಪುನಾಗ ಆರ್ಪಂಡೇರ್ ಶೈಲ ಮರಪೂರ್ಜಿ ಕಾರ್ಯಕ್ರಮ ಉಂಡು ಪೋವಡೆ ಎಂದು. ಅಂಚ ಆರೊಂಜಿ ಪಂಡ ಏಕೊಂಜಿ ದಾದನಲ ಒಂಜಿ ದಾದ ಪನ್ಪಿನಿ ಒಂಜಿ ಇಂಪಾರ್ಟೆನ್ಸ್ ಉಪ್ಪು ಪಂದ್ ಯಾನ್ ಏತೆ ಬಂಗಾಣಲ ಬತ್ತೆ ಅಂಡ್ ಬನ್ನ ಗೊತ್ತಾಂಡ ಒಂಜಿ ಈತ ಎಡ್ಡೆ ಕಾರ್ಯಕ್ರಮದ ಭಾಗ ಯಾನ್ ಆತೆ ಅಂದು. ಒಂಜಿ ವೇಳೆ ಯಾನ್ ನಿದ್ರೆ ಬಂದುಂಡ ಒಂದು ತತ್ತದ ಪೋತು. ಎಂಕ್ ಮಸ್ತ್ ಬಣ್ಣ ಮಸ್ತ್ ಖುಷಿ ಆವೊಂದುಂಡು ಸರ್. ನಮ್ಮ ಸರ್ ಪಂಡಿಲಕನೆ, it is always quality over quantity. ನಮಕ್ ಕ್ವಾಲಿಟಿ ಬೋರ್ಡು ನಿಕುಲು ಈ ಶುರು ಮಂದರೆ ಈ ಶುರು ಮಂದಿನ ಆ ವಾ ಚಲಟು ಶುರು ಮಂದರ ಅವು ಇಂಚನೆ ಕಂಟಿನ್ಯೂ ಆವೊಡು. ಆದಾದಾದ ಎತ್ತು ಸ್ಟ್ರಾಂಗ್ ಆವಡ್ ಪಂಡ ನಮ್ಮ ರಾಜೇಶ್ ಸರ್ ಎಂಚ ಪಂಡೆರ ಆ ಒಂಜಿ ಅರ್ನ ದಾದ ಡ್ರೀಮ್ ಇತ್ತನು ಆ ಡ್ರೀಮ್ ಖಂಡಿತ ಸಕ್ಸಸ್ಫುಲ್ ಆಪುಂಡು. ಆರ್ ಒಂಜಿ ಎಂಚಿನ ವ್ಯಕ್ತಿ ಪಂಡಂಡ ರಾಜೇಶ್ ಕಣ್ಣೂರ್ ಸರ್ ಆವಡ್, ಬಹುಶಃ ಮಾತೆರ್ಲ ಮೂಲಿತ್ತಿನಾರ್. ಆರೊಂಜಿ ಎಂಚ ವ್ಯಕ್ತಿ ಪಂಡ he doesn't only talk the talk. ಅದೃಷ್ಟನ ನಮ್ಮ ಒಂಜಿ ನೃತ್ಯ ಕಲಾವಿದರು ಒಕ್ಕೂಟ ದಕ್ಷಿಣ ಕನ್ನಡ ಜಿಲ್ಲೆ ರಿಜಿಸ್ಟರ್ಡ್ ನೆತ್ತ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಇರ್ನ. ತುವತ್ತಿಪ್ಪುನ ಮಾತ ವೀಕ್ಷಕರಿಗೆ ನಿಖಿಲ ಮೋಕೆದ ಯಕ್ಷಮಣಿ ಕಡಪ ದಿನಶ್ರಯ ಮಲ್ಪುನ ಉಡಲ್ ದಿನಸ್ವಲ್ಪೇಳು. ಆತ್ಮೀಯರೇ, ನಂಗೆ ಮಾತ್ರೆಗಳೊಂಜಿ ಬಾರಿ ಪೆರ್ಮೆದ ವಿಷಯ. ನೃತ್ಯ ಕಲಾವಿದರ ಒಕ್ಕೂಟ ದಕ್ಷಿಣ ಕನ್ನಡ ಇನಿ ಉದಿಪನಾಥನ. ಬಹುಶಃ ಮಾತ ಕಲಾವಿದರಿಗೆ ಒಂಜಿ ಸಂಘಟನೆ, ಯಕ್ಷಗಾನ ಯಕ್ಷಗಾನ ಕಲಾವಿದರ ಸಂಘಟನೆ, ನಾಟಕವು ನಾಟಕ ಕಲಾವಿದರ ಸಂಘಟನೆ, ಇಂಚ ಮಾತ ಬೇತೆ ಬೇತೆ ಸಂಘಟನೆ. ಆ ನಿಲೆಟ್ ನೃತ್ಯ ಕಲಾವಿದರೆಲ್ಲ ಮಾತ್ರೆಲ್ಲ ಒಟ್ಟು ಮಲ್ಪಡು, ಸಮಾನ ಮನಸ್ಕರನ್ನು ಒಂದೇ ವೇದಿಕೆ ಕನವಡು, ಆ ಮೂಲಕ ನೃತ್ಯ ಕಲಾವಿದರ ಒಂಜಿ ಒಗ್ಗಟ್ಟಿನ ಬೇಲೆ ಮಲ್ಪಲಿಕ್ಕಾವಡು, ಸಮಾಜಡು ಅಕುಲುಲಾಯಿನ ಒಂಜಿ ಸಂಘಟನೆ ಉಂಡೊಂದು ತೋಜವಡು ಬರ್ತಿನ ಒಂಜಿ ಪ್ರಯತ್ನದಲ್ಲಿ ನೃತ್ಯ ಕಲಾವಿದರ ಒಕ್ಕೂಟ ದಕ್ಷಿಣ ಕನ್ನಡ ರಿಜಿಸ್ಟರ್ ಆಯಿನಂಚಿನ ಒಂಜಿ ಸಂಸ್ಥೆ. ನೆಟ್ ನೃತ್ಯ ಕಲ್ಪಾವಣ ಪಂಡ choreographer, dance master ಅಕ್ಲು ಅಕ್ಕಲ ಒಂಜಿ ವಿಭಾಗ ಬೇತೆ. ಐದು ಬೊಕ್ಕ ನೃತ್ಯ ಕಲ್ಪುನ ವಿದ್ಯಾರ್ಥಿಲೆನ ವಿಭಾಗ ಒಂಜಿ ಬೇತೆ. ರಟ್ಟು ವಿಭಾಗ ಒಟ್ಟು ಮಲ್ತದೆ ಒಂಜಿ ಸದಸ್ಯತನ ದೀಪೇರು. ಅವು ನೃತ್ಯ ಕಲ್ಪಾವಣ ಮಾಸ್ಟರ್ ಟ್ರೈನರ್ ನಕ್ಲಿಗೆ ತನ್ನ ಕೊರಿಯೋಗ್ರಾಫರ್ ನಕ್ಲಿಗೆ ಕೇವಲ 500 ರೂಪಾಯಿ ಒಂಜಿ ಫೀಸ್, ಒಂಜಿ ಶುಲ್ಕ ಅಂದಿತ್ತು. ಬೊಕ್ಕ ಕಲ್ಪುನ ಜೋಕುಲು ತನ್ನ ವಿದ್ಯಾರ್ಥಿಲು ಅಕ್ಲಿಗೆ ಒಂಜಿ 200 ರೂಪಾಯಿ ಸೇವಾ ಶುಲ್ಕ ಅಂದಿತ್ತೇರು. ಅವಿನ ದಾಯಿ ದೀತೇರು ಕೇಂಡ ಒಂಜಿ ನಿಧಿ ಮಲ್ಪೊಡು. ಆ ನಿಧಿನ ಒಂಜಿ ಉಳಿತಾಯ ಖಾತೆ ದೀವೊಡು. ನೃತ್ಯ ಕಲಾವಿದರಿಗೆ ಒಳಲ್ಲ ದನೆಲ್ಲ ಒಂಜಿ ಆಪತ್ತು ಬರ್ತಡ ಅಥವಾ ದಾದಾಲ ಒಂಜಿ ಕಾರ್ಯಕ್ರಮ ಮಲ್ಪುನಲ್ಪ ಪಣವುದ ಒಂಜಿ ಅಗತ್ಯ ಪೂರ್ತ ಆ ಪೊರ್ತುಡ ಐನ್ ಉಪಯೋಗ ಮಲ್ತೊನೊಡು ಪನ್ಪುನ ನಿಲೆಟ್ ಒಂಜಿ ಬಾರಿ ಪೊರ್ಲುದ ಯೋಜನೆ ದಿವಸ. ಐದು ಬೊಕ್ಕ ನೃತ್ಯ ಕಲಾವಿದರ ಒಕ್ಕೂಟಡು ಒಂಜಿ ಆದ ಕೆಲವು ಬೇತೆ ಬೇತೆ ಯೋಜನೆಗಳು ಸರ್ಕಾರದ್ದು ತಿಪ್ಪುನಂಚಿನ ಸೌಲಭ್ಯలు ದಾಲ ಇತ್ತಡ ಅವೇನು ಕಲಾವಿದರಿಗೆ ತೆಪ್ಪಾದ ಕೊರಡು ಅದನ್ನು ಬೇತೆ ಬೇತೆ ಸಂಸ್ಥೆದ ಮೂಲಕ ದನೆಲ್ಲ ಒಂಜಿ ಸೌಲಭ್ಯ ತಿಕ್ಕೊಂಡ ಅವು ನೃತ್ಯ ಕಲಾವಿದರಿಗೆ ಮಾತ್ರ ತಿಕ್ಕುಲೆಕ್ಕ ಒಂಜಿ ಪ್ರಯತ್ನ ಮಲ್ಪೊಡು ನಾವು ನೃತ್ಯ ಕಲಾವಿದರ ಒಕ್ಕೂಟದ ಒಂಜಿ ಉದ್ದೇಶ ಉಂಟು. ಅಂಚಾದ ಮಾತೆರ್ಲ ದಿಕ್ಕ ಬೆರಿತಾಂದು ಕೊರಡು. ನೃತ್ಯ ಕಲಾವಿದರ ಬೇತೆ ಬೇತೆ ಊರು ಇತ್ತಾರ್ದ ನಿಖಲ್ ನಿಖಲ್ನ ಸಂಸ್ಥೆ ಅದು. ನಮ್ಮ ಸಂಸ್ಥೆ ನಂಕುಗೋಡ ಉಂಟಾಯಿನ ಸಂಸ್ಥೆ. ನೃತ್ಯ ಕಲಾವಿದರದ್ದೇ, ನೃತ್ಯ ಕಲಾವಿದರಿಗಾದೇ, ನೃತ್ಯ ಕಲಾವಿದರು ಒಟ್ಟು ಸೇರುಂದೇ ಮಲ್ಪನಂಚಿನ ಒಂಜಿ ಸಂಸ್ಥೆ ಎಂದು ನೃತ್ಯ ಕಲಾವಿದರ ಒಕ್ಕೂಟ. ನಿಖಲ ಆಯ್ನ ಬೇಗ ಸದಸ್ಯರಾಲಿ ಐತ ಒಟ್ಟುಗು ನಿಖಲ್ ನಮ್ಮ ನಮ್ಮ ಇಲ್ಲಿ ನಿಂಚ ನಡಪವಣ ಅಂಚನೆ ನಮ್ಮ ಸದಸ್ಯರಾಯ್ಬೇಕಂದು ನಮ್ಮ ಇಲ್ಲಿ ಐಟ್ ನಂಕ ಹಾಕೊಂಡು ನಮ್ಮಲ ಜವಾಬ್ದಾರಿರು ನಮ್ಮಲ ಪಾಲುದಾರರು. ಅಂಚ ನಮ್ಮ ಮಾತೆಲ್ಲ ಸೇರ್ದು ಈ ಒಂಜಿ ಸಂಸ್ಥೆಡ್ ಉನ್ನತ ಮಟ್ಟ ಕೊಡು. ನೃತ್ಯ ಕಲಾವಿದರಿಗೆ ಒಂಜಿ ಗೌರವ ತಿಕ್ಕಾಡು, ಮಾತ ಸೌಲಭ್ಯ ತಿಕ್ಕಾಡು, ಒಂಜಾತ ನೃತ್ಯ ಕಲಾವಿದರಿಗೆ ಒಂದು ಉಪಕಾರ ಆವಡು, ಮಾತೆರೆಗಳು ಒಂಜಿ ಹೆಲ್ಪ್ ತಿಕ್ಕಾಡು. ಐತ ಒಟ್ಟು ನೃತ್ಯ ಕಲ್ಪನ ಜೋಕುಳಿಗೆ ಒಂಜಿ ಪ್ರೋತ್ಸಾಹ ತಿಕ್ಕಾಡು. ಓ ನಾನು ದನೆಲ್ಲ ದಿಟ್ಟು ಬುಲೆಂಡ ಅದನ್ನ ನಮ್ಮ ದನೆಲ್ಲ ಸಾಧನೆ ಮಲ್ಪಡ ಒಂಜಿ ವೇದಿಕೆ ಉಂಡು ಪಂಡ ಒಂಜಿ ವಿಶ್ವಾಸ, ಒಂಜಿ ಭರವಸೆ ಆ ಜೋಕುಳಿಗೆ ತಿಕ್ಕಾಡು. ಅದು ಪಣಂದು ಎನ್ನ ಪಾತ್ರೆಯನ್ನು ಮುಗಿಸುತ್ತದೆ. ನಮಸ್ಕಾರ. Thank you sir. ದೇನಿತ್ತ mine ಸಮ ಅಂಬಡೆ ತಿಂತೋಲು ಓಲು. ಏತೆ ಸತ್ಯವನು ಏತಿಂತ? ಯಾನ್ ಒಂಜಿ ತಿಂತೀನಿ. ಕಲ್ಲ ಕಲ್ಲಡ್ಕದ ಮಿತ್ತ ಆಜವಾಡಿ ಏತಿಂತ? ಒಂಜನ. ಏರು? ಮನುಷ್ಯ ನೈನ್ ತಿಂತಾರೆ. ಯಾನ್ ಐನ್ ತಿಂದಿನ ಜೀವನ ಒಂದು. ನಾವು ಗೊತ್ತಾಗುದು ಸಪರೇಟ್ ಬಂದು ಜಾಸ್ತಿ ತಿಂತಾಗ ಯಾರು ಎಣ್ಣೆ. ಆ ಪಂಡ ಉಂಟು ತೋರದಾಗ್ಲಿ ನೇರ್ಪತ್ತ they ಎಂಕುಲಾನ್ಲ they ಎಂಕುಲಾನ್ಲ ಸಪುರ they ಹುಡುಗ ಇಲ್ಲಿ ಬಾ, ಇಲ್ಲಿ ಬಾರ. ಇಲ್ಲಿ ಒಂದು they ಸಪುರದಾಗ್ಲಿ ಈ ತೋರ ದಾದ ತಿಂತ. ಸಣ್ಣ ಸೂಪರ್ ಶಿವಕುಮಾರ್ ನಾನು ಕಲ್ಲಡ್ಕ ಮೈನ್ ಜಂಕ್ಷನ್ ಓಡ್ಲಿ ಅಂಚ ಅವರಂಚನೆ ಏಬಲ ಒಂದು ಮೊಟ್ಟೆ ಖ್ಯಾತಿಯ ಶೈಲಶ್ರೀ ಅವರು ಅವರನ್ನು ಅನ್ಫಾಲೋ ಮಾಡ್ಯಾರು ಇನ್ಸ್ಟಾದಲ್ಲಿ. ಎಷ್ಟಿಗ ಹೋಲಿ ಎಟಿಎಮ್ ಆರಲ್ಲಿ ನಮ್ಮ ಅಲ್ಲೇ ಅಲ್ಲ ಯಾರ ಯೂಟ್ಯೂಬ್ ಚಾನಲ್ ಉಂಟು, ಗಂಟೆ ಬಟನ್ ಬಡೀರಿ ಅಲ್ಲ. ಹಾಂ, ಕಡೇಶ್ವರ ಮೀಡಿಯಾ. ಬಾಯ್. ನೆಕ್ಸ್ಟ್ the Kalladka, next the Kalladka ತಿತ್ತಿದ ಕಲ್ಲಡ್ಕ ತುಲೆ ಎಂಚ ಆವೊಂದುಂಡು, ಬಾರಿ ಪೊರ್ಲ ಆವೊಂದುಂಡು. ನಮ್ಮ ಇತ್ತೆ ಪೋನಾಗ ನೆರೊಂದು ಸೇಬನ್ನಾಗ ಎಂಚಿನ ತೂಲಿಯ ಎಂಚಿನ ಕೆಸರು ಮಾತ್ರ ಅಟ್ಟೊಂದು ಒಪ್ಪಿರಂದು. ನಾನೊಂದು ಒಂದು 3-4 ವರ್ಷ ಅಡಾವ ಅದೇ 3-4 ವರ್ಷ ಗೊತ್ತಿಜಿ ಏತ್ ವರ್ಷ ಅಂದು ಒಂಜಿ ವರ್ಷ ಆ ಒಂದು ಬೇರೆ ಅಧಿಕಾರಿ ಬನೊಂದಿಲ್ಲ ಅಧಿಕಾರಿ ಬಾರಿ ಪೊರ್ಲುದ ನಮಕೊಂಜಿ ಫ್ಲೈಓವರ್ ಆತನು. ಮತ್ತು ಬ್ಯಾಂಗ್ಳೂರ್ದು ತೂಯಿಲಕ ಆಪುನದ ಒಂದು ಕಲ್ಲಡ್ಕ ನಮಗಿತ್ತೆ ಗೊತ್ತ ಒಂದಿಜ್ಜಿ. ಬ್ಯಾಂಗ್ಳೂರು ತೂಯಿಲಕ ಆಪುನು ನನ್ನ ಸುಮಾರು ರೀತಿ ಎಂಕ್ ಅಲ್ಪ ಯಾನ್ ಬೊಂಡದಂಗಡಿ ಪಾಡು ತಿರ್ತು ಅಲ್ಪಲ್ಲ ಕಾರ್ ಉಂತುದನತೆ ಕೆಂಪುದ ಅಲ್ಪ ಮಣಿ ಬೊಂಡದಂಗಡಿ ಎನ್ನ ಪೊಸತ್ತಿ ಅಂಚನೆ ಒಂದು ತುಲೆ ಒಂದು ಪುದರ್ ಮಾತಾಡಿಗಳ ಗೊತ್ತುಂಡು ಕೇಟಿ ಆ ವಿಷಯ ಪನೊಂಡು ಬನ್ನಾಗ ಎಸ್ಡಿ ಜಿ ಡ್ಯಾನ್ಸ್ ಗ್ರೂಪ್ ನಮ್ಮ ಮಹೇಶ್ ಅಣ್ಣನ ಕಡೆ ಶಿವಾಲಯ ಅಲ್ಪ ಇತ್ತಿನ ಟೀಮ್ ಇತ್ತೆ ಕಲ್ಲಡ್ಕ ಒಂಜಿ ಟೀಮ್ ಮಲ್ದೇರು, ಡ್ಯಾನ್ಸ್ ಗ್ರೂಪ್ ಮಲ್ದೇರು. ಮುಲ್ಪದ ಜೋಕುಲಿತ್ತರಂದಾಂಡ ಅಂಚನೆ ಏರ್ ಮತ ಒಂಜಿ ನಮ್ಮ ಯೂಟ್ಯೂಬ್ ಚಾನಲ್ ಈ ಲಾಗ್ ತೂವೊಂದುಲ್ಲಾರ ಅಕ್ಲು ಒಂಜಿ ವ್ಯೂವರ್ಸ್ ನಿಕಲ ಬರಿತ ಇಲ್ಲದಕ್ಲಿಗೆ ಒಂಜಿ ಡ್ಯಾನ್ಸ್ ಮಲ್ಪಂಚೆ ಜೋಕ್ಲಿಗ್ ಮುಲ್ಪದ ಕಲ್ಲಡ್ಕದ ಆಸು ಪಾಸು ಉಪ್ಪುನಂಚಿತ್ತಿನ ಜೋಕ್ಲಿಗ್ ಒಂಜಿ ತೆರಿಪಾಲೆ. ಮುಲ್ಪ ಟೀಮ್ ಉಂಡು, ಡ್ಯಾನ್ಸ್ ಟೀಮ್ ಉಂಡು. ಎಡ್ಡೆ ಡ್ಯಾನ್ಸ್ ಪೂರ ಬಂದು ಕೊರ್ಪು, ಎಡ್ಡೆ ಎಡ್ಡೆ ಪ್ರೋಗ್ರಾಮ್ಲ ಕಂಡಕ್ಟ್ ಮಲ್ತೊಂದುಲ್ಲೆರ್. ಮಾತೆರ್ಲ ಆಯ್ನಾತ್ ಬೇಗ ಜಾಯ್ನ್ ಆಕ. ಆ್ಯಂಡ್ ನೆಕ್ಸ್ಟ್ ಲಾಗ್ ತಿಕ್ಕಗ ಮಾಲ್ಟ್ ರೆಡಿ ಆದ್ ಕಡಪುರೊಂದುಲ್ಲೆ ಪುತ್ತೂರುಗ ಮಾಲ್ಟ್ ಪೋಪು ಇಂತೆ. ಬೀಚ್ ಬೀಚ್ ರೋಡ್ ಅಂಚಿ. ಬೀಚ್. ಅಂಚ ಅಂಚಿ ಬೀಚ್ ರೋಡ್ ಅದೇ. ಹಾಂ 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 ಬೈ ಮಾತಾಡಿಕ ಕರ್ಪ.